ಇಂದದೆ ರಂಜಿತಾ, ಎಲ್ಲ ತಿನರೆ ಸ್ಪೆಷಲ್ ಅಡಿಗೆಗ್ ದಾದ ಮಲ್ಪೊಡು? ಹಾ, ಕಾಂಡೆ ದೋಸೆ ಮನ್ಪುಲೆ, ಮಧ್ಯಾಹ್ನ ಚಿಕನ್ ಬಿರಿಯಾನಿ ಮನ್ಪುಲೆ. ಹಾ, ಪನ್ಪುಂತುಲಗೆ ಉಪ್ಪಿಟ್ಟು ಮನ್ಪೆ. ಕಾಂಡೆಲ ಮಧ್ಯಾಹ್ನಲ ಐನೆ ಪಾಡೊಂದು ತಿನ್ಲ. ಇಂದೇನು ಮಲ್ಪೆರೆ ಎನಡಕ್ಕೆ ನೋಡಿತ್ತಂಡ ಈರೇತೆ ಪನ್ನಿ, ಎಲ್ಲ ತಿನರದಾದ ಮಲ್ಪೊಡುಂದು. ಯಾನ್ ಮುಲು ಹೋಟೆಲ್ ದಿತ್ತೆ ತನಿಕ್ ಪನ್ನ ಪೆಟ್ಟಿಗೆ ದೋಸೆ ಬಿರಿಯಾನಿ ಪೂರ ಮಲ್ತ್ ಪಾಡ್ರೆ. ಏಹೆ, ಬತ್ತಲು ಮಲ್ಲ ಜನತಲೆಕ ಪನರೆ. ತೂಪುಂತುಲಗೆ ಪಿರ ನಿಕ್ಲೆಗ್ ಪೊರ್ತು ಪೊರ್ತುಗು ಮಲ್ತ್ ದೀಪೆತ್ತ ತಿನರೆ. ಐಕೆ ನಿಕ್ ಈತ್ ಚರ್ಬಿ ಬೈದಿನಿ. ನಿಕ್ಕು ಮೂಲು ಬೋಡೈಲೆಕ ಮಾತೆ ಅನ್ ತಿನರೆ ಮಲ್ತು ಕೊರ್ಪೆ ಬಂದು ಎಲ್ಲ ಕಂಡನಿಲ್ಲಡೆ ಬೋಪತ. ಅಪ ನಿ ಕೇರಳ ಮಲ್ತು ಕೊರ್ಪುಜೇರು. ಬೋಡಣ್ಣ ಮಾತೆರೆಗ್ಲೆ ಈಯೆ ಮಲ್ತು ಕೊರೊಡು. ಅಪ ನಿಕ್ ಗೊತ್ತಾಪುಂಡು. ನನ್ನ ಪೋಯಿನಲ್ಪ ಎನ್ನೊಂಜಿ ಮರ್ಯಾದೆ ದೆಪ್ಪೊರ್ಚಿ ಮಾರೈದಿ. ಅಡಿಗೆ ಮೀನಿ ಗೊತ್ತಿಜಿಂದ ಮಾಮಿ ಎಲ್ಲ ಪಿದೈ ಪಾಡೇರು ತೂಲ. ಅತ್ತಿ ಅಮ್ಮ, ನೆಕ್ ಈತ್ ಪೂರ ಡೈಲಾಗ್ ಬೋಡ. ಒಲ್ಪರ್ದು ಒಡೆನಾ ಪೋಪರ್ ಮಲ್ಲೆಜ್ಜಿ ಬುಡ್ಲೆ. ಯಾನ್ ಸ್ವಿಗ್ಗಿ ಡಿಜಿನ ಝೊಮ್ಯಾಟೊ ಆರ್ಡರ್ ಮಲ್ಪೆ. ಮನ್ಪೋ ಮನ್ಪೋ, ದಾನೆ ದುಡ್ಡು ನಲಿಪುಂಡತ ಮೂಲು. ಸ್ವಿಗ್ಗಿ ಝೊಮ್ಯಾಟೊ ಆರ್ಡರ್ ಮಲ್ತ್ ಸರಿ ತಿನ್ನು. ನಿಕ್ ಇತ್ತ ಗೊತ್ತಾಪುಜಿ ಅಮ್ಮನ ಬೆಲೆ. ಮದಿಮೆ ಅದು ಪೋಪತ, ಅಪ ಗೊತ್ತಾಪುಂಡು. ಇತ್ತ ಮಂತ್ ಪಾಡುವೆ, ಬೊಕ್ಕ ನಿಕ್ ಸ್ವಿಗ್ಗಿ ಝೊಮ್ಯಾಟೊನೆ ಗತಿ. ಯಾವ್ದೇ ಇರ್ನ ಉಪ್ಪಿಟ್ಟೆ ಮನ್ಪುಲಿ. ಮೂಜಿ ಪೊರ್ತು ಬೋಡಂಡ ಐನೆ ತಿಂಪೆ. ಹಾ, ಅಂಚ ಪಾನು. ಯಾ ಮಲ್ತಿನೇನು ತಿಂದದು ನಾಯ್ದ ಲೆಕ್ಕ ಕುಲ್ಲೊಡು. ಉಪ್ಪಿಟ್ಟು ದಾನೆ ದೊಂಡೆಡು ಜಪ್ಪುಜ.